ನಮಸ್ಕಾರ ಮಾತೆರೆಗ್ಲ ಇನಿತ್ತ ವೀಡಿಯೋಡು ಪೆದ್ಮೆದೆಲ್ಲೆ ಕೊರ್ಪಿನಂಚಿನ ಬೆಳ್ಳುಳ್ಳಿದ ಮರ್ದನ್ನು ಎಂಚ ಮಲ್ಪುನ ಒಂದು ತೂಕ ಅಂಚೆನೆ ಒಂದೇನು ದಾಯ ಕೊರುಡು ಏಪ ಕೊರ್ಪಿನಿ ಪಂದಲ ತೆರೆಯೋನ್ಗ ಸುರುಕು ಈ ಬೆಳ್ಳುಳ್ಳಿದ ಎಸಲಿಗೆ ಎತ್ತದು ನುಂಗೆರದಿಯೋಡು ನುಂಗೆರದಿಯಿಂದ ಸುಲಭ ಪುಣ್ಣಂಗೆ ಈ ಬೆಳ್ಳುಳ್ಳಿದ ಚೋಲಿ ದೆಪ್ಪರೆ ಕೆಲವೊಂಜಿ ಬೆಳ್ಳುಳ್ಳಿದ ನಮ್ಮ ನುಂಗೆರದಿಂದ ಸುಲಭಡೆ ದೆಪ್ಪರೆ ಬರ್ಪುಂಡು ಕೆಲವೊಂಜಿ ಬೆಳ್ಳುಳ್ಳಿ ತಿಕ್ಕೊಂಡು ಅವೇನೋ ನಮ್ಮ ದೊಂಬುಡು ನುಂಗಂಡಲ ಆತೆ ದೆಪ್ಪರೆ ಬರ್ಪುಜಿ ಏತು ಕಿಂಕುಂಡಲ ಕೈಯೇ ಬೇನಾಪಿನತ್ತಂದೆ ದೆಪ್ಪರೆ ಬರ್ಪುಜಿ ಅಂಚಿನ ಬೆಳ್ಳುಳ್ಳಿಯನ್ನು ನಿಕುಲು ಒಂಜಿ ಸಾಧಾರಣ ಬೆಚ್ಚೆತ್ತಿನ ನೀರು ಮಸ್ತ್ ಬೆಚ್ಚತ್ತು ಸಾಧಾರಣ ಬೆಚ್ಚೆತ್ತಿನ ನೀರುಡ ಆ ಬೆಳ್ಳುಳ್ಳಿನ ಪಾರ್ದಿಯೋಡು ಒಂಜಿ 5 ನಿಮಿಷದಿಂದ ಯಾವುದು 5 ನಿಮಿಷ ದಿಯರಂಡ ನಿಕಲು ಒಂಚೂರು ಇಂಚ ಕೈಟ್ ಪೊಜೆಂಕೆರಂಡ ಆ ಬೆಳ್ಳುಳ್ಳಿದ ಮಿತ್ತದ ಚೋಲಿ ಸುಲಾಬಡಿದೆ ಪೆರ ಅರ್ಪುಂಡು ಮಿತ್ತದ ತೆಳುತ ಚೋಲಿ ಮಾತ್ರ ಸುಲಾಬಡ್ದೆ ಪೆರ ಬರ್ಪುಂಡು ಐಡ್ದು ಬೊಕ್ಕ ನಿಕಲು ಅವೇನೊಂಚೂರು ಬನಲೆಗ್ ಪಾಡ್ದ ಬೆಳ್ಳುಳ್ಳಿನ ಪೊತ್ತೋ ನೋಡು 1 ನಿಮಿಷಲ ಬೋಡೊಂದಿಜ್ಜಿ ಬೆಚ್ಚಾತಿನ ಬನಲೆಗ್ ಪಾಡ್ಂಡ ಬೆಳ್ಳುಳ್ಳಿನ ಒಂಜಿ 30 ಸೆಕೆಂಡ್ ಪೊತ್ತುಂಡ ಯಾವುದು ಪೊತ್ತುಂಡ ಸುಲಾಬಡಿ ಚೋಲಿ ದೆಪ್ಪರೆ ಬರ್ಪುಂಡು ಅಂಚಲನಿಕುಲ್ ಚೋಲ್ ದೆಪ್ಪೊಲಿ ಯಾನ ಮುಲು ದೊಂಬುಡು ದೀದು ನುಂಗಾದ ಚೋಲಿಗೆ ಇದೆ ಸುಲಭಡೆ ದೆಪ್ಪರೆ ಬೈದುಂಡು ಅಂದು ಸಾಧಾರಣ ಒಂಜಿ ಕೋಪುದ ತುಂಡು ಬೆಳ್ಳುಳ್ಳಿ ಒಂಜಿ 1/4 kg ತಿಪ್ಪು ಪೊಟ್ಟುದ ಪುರ ದೆತ್ತದು ಲಾಯ್ಕ್ದ ಬೆಳ್ಳುಳ್ಳಿ ದಿಯರ್ನಾಂಡು ಆಯ್ದು ಬೊಕ್ಕ ಈ ಬೆಳ್ಳುಳ್ಳಿ ಬೆಯ್ಯರೆ ಮಸ್ತ್ ಟೈಮ್ ತಾಗುಂಡು ಐಕೋಸ್ಕರ ನಿಕುಲು ಈ ಮಲ್ಲ ಸೈಜ್ ಇತ್ತಿನ ಬೆಳ್ಳುಳ್ಳಿ ದೆಸಲನ್ನು ಸುರುಕು ಬೇತೆನೆ ದಿಯೋಡು ಕಿನ್ನೆ ಇತ್ತಿನ ಮಲ್ಲೆಜವು ಬೇಯ್ಪುಂಡು ಈ ಕಿನ್ಯದೊಟ್ಟಿಗೂ ಮಲ್ಲ ಅಂಚನೆ ಪಾಡ್ಯಂಡ ಬೆಯ್ಯರೆ ಈ ಮಲ್ಲ ಪುರ ಅಂಚನೆ ಪಜ್ಜಿ ಒರಿಯುಂಡು ಐಕೋಸ್ಕರ ಈ ಮಲ್ಲ ಸೈಜ್ ಇದ್ರೇನು ರಡ್ ಇಂಚ ತುಂಡು ಮಲ್ತೊಂಡಾಂಡು ಇಂಚ ತುಂಡು ಮಲ್ತು ದಿವೋ ನೋಡು ತೊಲೆ ಇಂಚ ಅಂಡ ಯಾವುದು ಈ ಕಿನ್ನೆ ಈತ ಮಲ್ಲ ಸೈಜ್ ಇತ್ತನ ದಾಲಾಪುಜಿ ಬೇಯ್ಪುಂಡು ಅವು ರೆಡಿ ಆತಂಡು ಇತ್ತಂದು ಐದು ಒಕ್ಕ ಎಂತ ಆರೈದ ಪೇರ್ಗೆ ಎಪ್ಪರೆ ಪಾಡೊಂದುಲ್ಲೆ ಈ ಮರ್ದಗ್ ಮಲ್ಪನಿರ್ದ ಹತ್ರ ಕಲ್ಲಡೆ ಕಡೆಯವನು ನಿಕಲ್ ಮಿಕ್ಸಿಡ್ಲ ಪಾಡೋಲಿ ಯಾನ್ ಮೂಲೊಂಜಿ ಕಿನ್ಯ ತಾರೈ ಸೈಜ್ದ ಒಂಜಿ ತಾರೈ ಗೆತ್ತೊಂದೆ ಕಿನ್ಯ ಸೈಜ್ದ ಸುರುಕು ಚೂರು ನೀರು ಪಾಡ್ದು ಕಡೆಯೊಂದುಲ್ಲೆ ಯಾನು ದನಿ ಪೇರ್ತೆತ್ತಂಡಾಂಡು ಸುರುಕು ಈ ಬೆಳ್ಳುಳ್ಳಿ ಬೆಯ್ಯರೆ ಮಸ್ತ್ ಟೈಮ್ ತಾಗುಂಡು ಐಕೋಸ್ಕರ ಸುರುಕು ನಮ್ಮ ಚೂರು ದಪ್ಪ ಪೇರ್ದೆತ್ತಿಯೋಡು ಐಡ್ದು ಬೊಕ್ಕ ಈ ತಾರೈದ ಕೊಜಂಟಿಗೆ ಒಂಜಿ 3 ಲೋಟದ ನೀರು ಪಾಡ್ದು ತೆಲ್ಲಿ ಪೇರು ಗೆತ್ತಿಂಡಾಂಡ ಆ ತೆಲ್ಲಿ ಪೇರು ನಮ್ಮ ಸುರು ಬೆಯ್ಯತ್ತಿಯೋಡು ಐಕೋಸ್ಕರ ಈ ಪೆದ್ಮೆದೆಲ್ಲೆಗೆ ಈ ಬೆಳ್ಳುಳ್ಳಿದ ಮರ್ದನ್ ಏಪ ಕೊರುಡು ಪಂಡ ಪೆದ್ದದು 7ನೇ ದಿನಕ್ಕೆ ಕೊರ್ಪೇರು ಒಂಜೊಂಜಿ ಉರುಡು ಒಂಜೊಂಥರ ಕಟ್ಟಿಪ್ಪು ಎನ್ನಮ್ಮ ಇಂಕ 7ನೇ ದಿನಕ್ಕೆ ಕೊರ್ತೇರು 3 ದಿನ ಕೊರೋಡು 7ನೇ ದಿನ 2 ದಿನ 1 ದಿನ ಇಜ್ಜ 3 ದಿನಕ್ಕೆ ಕೊರೋಡು ಈ ಬೆಳ್ಳುಳ್ಳಿದ ಮರ್ದನ ದಾಯಿ ಕೊರ್ಪೇರು ಪಂಡ ಒಂಜಿ ಈ ತೆಟ್ಟನೆತ್ತೇರು ಪೋಯರಗೋಸ್ಕರ ಕೊರ್ಪೇರು ಬೊಕ್ಕೊಂಜಿ ಈ ಪೆದ್ದಿ ಬೊಕ್ಕ ಮೇಯ್ಟ್ ಈ ಬಂಜಿನಕ್ಲೆಗ್ ಮೇಯ್ ಬರ್ಪುಂಡು ಜಾಸ್ತಿ ತೋರ ಆದಿಪ್ಪುರಿ ಎಕ್ಸ್ಟ್ರಾ ಕೊಲೆಸ್ಟ್ರಾಲ್ ಬೊಕ್ಕ ಈ ಬೊಜ್ಜು ಮಾತ ಜಾಸ್ತಿ ಆದಿಪ್ಪುಂಡು ಅವು ಮಾತ ಪೋಯರಗೋಸ್ಕರ ಬೆಳ್ಳುಳ್ಳಿದ ಮರ್ದನ್ ಕೊರ್ಪೇರು ಬೊಕ್ಕ ಈ ಪೆದ್ಮೆದೆಲ್ಲೆಗ್ ಮೆದುಳೆ ಪುರಿ ಮಾತ ಜಾಸ್ತಿ ಆಪುಂಡು ಅವು ಪೋಯರಗೋಸ್ಕರ ಆಯರ ಬಲ್ಲಿಂದಗೋಸ್ಕರ ಈ ಬೆಳ್ಳುಳ್ಳಿದ ಮರ್ದನ ಕೊರ್ಪೇರು ಬೆಳ್ಳುಳ್ಳಿದ ಮರ್ದನಪೆ 3 ದಿನ ಕೊರಂಡ ಯಾವುದು ಕೆಲವರು ಒಂಜೇ ದಿನ ಕೊರ್ಪೇರು ಎನ್ನಮ್ಮಂಗೆ 3 ದಿನ ಕೊರ್ತೇರು ಪೇರ್ದೆತ್ತದ್ಲಾಂಡ್ ಇತ್ತೆ ಸುರುಕು ಬೆಳ್ಳುಳ್ಳಿನ ಒಂಚೂರು ಲುಂಬೋಡುವರ ನೀರಿಡು ಐದು ಬೊಕ್ಕ ಯಾನು ಮಣ್ಣದ ಬಾಜನಡು ಬೆಯ್ಯರ್ದಿಪ್ಪ ನಿಕ್ಲೆಡ ಮಣ್ಣದ ಬಾಜನ ಎತ್ತಿನ ಮಣ್ಣದ ಬಾಜನೇ ದೆತ್ತೊನ್ಲೆ ಇಜ್ಜಿಂಡ ಬೇತೆ ಬಾಜನಲ್ಲ ಯಾವುದು ಮಣ್ಣದ ಎಡ್ಡೆ ಮರ್ತು ಮಲ್ಪನಿರ್ದ ಹತ್ರ ಸುರುಕಿ ಅಂತ ಎಲ್ಲಿ ಪೇರು ಪಾಡೊಂದುಲ್ಲೆ ನಮ್ಮ ಕಡೆನಾಗ 2ನೇ ಸರಿ ದೆಕ್ಕದಿನ ನೀರು ಒಂಚೂರು ಕಲ್ಲು ದೆಕ್ಕಿನ ನೀರು ಪಾಂಡಲ ಮಲ್ಲೆಜ್ ಮಸ್ತ್ ನೀರು ಇತ್ತಂಡಲ ಬೋರ್ಡ್ ಹಾಕೊಂಡು ಬೆಳ್ಳುಳ್ಳಿ ಬೆಯ್ಯರ ಟೈಮ್ ತಾಗೊಂಡು ಐಕೋಸ್ಕರ ಸುರುಕು ತೆಲ್ಲಿ ಪೇರು ಪಾಡೋ ನೋಡು ತಾರೈದ ಸಮ ಕೊದ್ದಿ ಹೊಡುವರ ಇತ್ತೆ ತೆಲ್ಲಿ ಪೇರು ಕೊದ್ದಿದಾಯಿ ಬೊಕ್ಕ ನೆಕ್ಕ್ಯಾನು ಬೆಳ್ಳುಳ್ಳಿದ ನಮ್ಮ 3 ದಿನ ಬೆಳ್ಳುಳ್ಳಿಂದ ಪಾಡೊಂದುಲ್ಲೆ ಮಸ್ತ್ ಟೈಮ್ ತಾಗೊಂಡು ಬೆಯ್ಯರೆ ನೀರು ಮಾತ ಆಜೋಡು ಅದ ಮುಟ್ಟ ಒಂದು ಬೆಯ್ಯೋಡು ನೀರಿತ್ತೆ ಸಾಧಾರಣ ಆಜಿದನ್ನು ಮಸ್ತ್ ಟೈಮ್ ತಾಗೊಂಡು ತೊಲೆ ಇಂಚಾವಡು ಸಾಧಾರಣ ಒಂಜಿ 3/4 ವಾಸಿ ಬೇಯ್ದನು ಬೆಳ್ಳುಳ್ಳಿಲ
ಇತ್ತೆ ಅನ್ನಕ್ಕೆ ದನಿ ಪೇರನ್ನು ಕೂಟೊಂದಿಲ್ಲ. ದನಿ ಪೇರು ಪಂಡ ಅವೇ ಸುರುಕು ಗೆತ್ತದೀತಿನ ದಪ್ಪ ಪೇರು ಇಪ್ಪುಂಡತೆ ತಾರೈದ ಅವೆನ್ಲ ಕೂಟೋಡ್ನೆಕ್ ಉಂದುಲಾತೆ ಸಮ ಆಜಿನೆಂಗೆ ನಮ ಬೇಯಿಪೋಡು. ಮಸ್ತ್ ಟೈಮ್ ತಾಗುಣದು. ತುಲೆತ್ತೆ ದನಿ ಪೇರ್ಲ ಆಜಿದ ಆತಂಡು ಅಲ್ಲಿ ಇಂಚಾಪುಂಡು ಸಮ ಬೇಯ್ದುಂಡು ಬೆಳ್ಳುಳ್ಳಿಲ. ಇತ್ತೆ ನೆಕ್ಕ್ಯಾನು ರಡ್ಡು ವಾಲೆ ಬೆಲ್ಲ ಪಾಡೊಂದುಲ್ಲೆ. ನೆಕ್ ವಾಲೆ ಬೆಲ್ಲ ಪನ್ಪೇರು ನಿಕ್ಲೆ ವಾಲೆ ಬೆಲ್ಲ ತಿಕ್ಕಂಡ ಮಸ್ತ್ ಎಡ್ಡೆ. ವಾಲೆ ಬೆಲ್ಲ ದಾಯ ಪಾಡ್ನು ಪಂಡ ಈ ವಾಲೆ ಬೆಲ್ಲ ನೆತ್ತೆರು ಬೇಗ ಆಪುಂಡು ಪನ್ಪೇರು. ಐಕ್ಕೋಸ್ಕರ ಈ ಪೆದ್ದಿನಕ್ಲೆ ನೆತ್ತೆರು ಮಾತ ಪೋದಿಪ್ಪುಂಡತೆ ಜಾಸ್ತಿ. ನೆತ್ತೆರು ಬೇಗ ಆಡಂದು ವಾಲೆ ಬೆಲ್ಲ ಪಾಡ್ವೇರು. ಪ್ಯೂರು ವಾಲೆ ಬೆಲ್ಲ ತಿಕ್ಕುಜಿ ನಂಕೋಲ್ಲ ಚೂರು ಬೆರಕೆ ಇಪ್ಪುಂಡೆ ಅಂಡ ಮಲ್ಲೆಜ್ಜಿ ವಾಲೆ ಬೆಲ್ಲ ತಿಕ್ಕಂಡ ವಾಲೆ ಬೆಲ್ಲನೇ ಪಾಡ್ಲೆ. ನಿಕ್ಲೆ ತಿಕ್ಕು ಜಿಂಡ ಕಪ್ಪು ಬೆಲ್ಲ ಬರ್ಪುಂಡು ಅವೇನಿಗೆ ತೊನ್ಲೆ ಅವುಲ ಆಪುಂಡು. ಕಪ್ಪು ಬೆಲ್ಲ ತಿಕ್ಕುಜಿನ ನಮ್ಮ ಮಾಮೂಲಿ ಪಾಡ್ನಂಚಿನ ಈ ಮಂಜಲ್ ಕಲ್ಲ ಬರ್ಪುಂಡತೆ ಅವೇನೆ ಪಾಡ್ನಾಡು ವಾಲೆ ಬೆಲ್ಲ ತಿಕ್ಕಂಡ ಎಡ್ಡೆ. ವಾಲೆ ಬೆಲ್ಲ ಕರಗೋಡಿತ್ತೆ ಇತ್ತೆ ನೆಕ್ಕ್ಯಾನು ಸಾಧಾರಣ ಒಂಜಿ 3 ಚಮಚದಾತು ನೆಯ್ಯಿ ಪಾಡೊಂದುಲ್ಲೆ ಪೆತ್ತದ ನೆಯ್ಯಿ. ಈ ಪೆತ್ತದ ನೆಯ್ಯಿ ಒಂತ ತಂಪು ಕೊರ್ಪುಂಡು ಈ ಬೆಳ್ಳುಳ್ಳಿದ ಮರ್ದು ಮೆರ್ತ ದಿನ ಈ ಪೆದ್ಮೆದೆಲ್ಲೆ ಕೊರ್ಪಿನ ಹೆಚ್ಚಿನ ಪೂರ ಉಷ್ಣದನೇ ಕೊರ್ಪೇರು ಮರ್ದಲೇನು ಮಾತ. ಐಕೋಸ್ಕರ ಒಂತೆ ಈ ನೆಯ್ಯಿ ಕೊರ್ಂಡ ತಂಪಾಪುಂಡು ಜೀವೋಗ ಐಕೋಸ್ಕರ ನೆಯ್ಯಿ ಪಾಡುಂಡ. ಒಂದಿತ್ತೆ ಬೇಯ್ದುಂಡು ಲಾಯಕ್ ಮಲ್ತು ಬೇಯ್ದುಂಡು ಕಲ್ಲರ್ಲ ತುಲೆ ಲಾಯಕ್ ಬೇಯ್ದುಂಡು ವಾಲೆ ಬೆಲ್ಲ ಪಾಂಡು ಇಂಚ ಕಲ್ಲರ್ ಬರ್ಪುಂಡು. ಓರ ಸಮ ಕೊದ್ದಿಂಡಾಂಡು ಆಂಡಿತ್ತೆ ಒಂದು ಗ್ಯಾಸ್ ಆಫ್ ಮಲ್ತು ಬುಡ್ನಾಡು. ಒರ ಮಲ್ತಿನ ಮರ್ದನೆ ಮೂಜಿ ಸರಿ ಕೊರಡು ಒಂಜೊಂಜಿ ಚಮಚ ಮೂಜಿ ದಿನ ತೊಂಡ ಯಾವುದು. ಇನ್ನಿತ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆತಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನಿಕ್ಲನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲನೊಟ್ಟಿಗೂ ಶೇರ್ ಮಲ್ಪನೇನು ಮದ ಪೋರ್ಚಿ.